ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕ ಮಾತೆರೆಗ್ಲ ಹಾಯ್ ಬಾಲಕೃಷ್ಣರೆಗೆ ಹಾಯ್ ಅಂಚನೆ RC ಕ್ರಿಯೇಷನ್ ಮೇರೆಗೆ ಹಾಯ್ ಅಂಚನೆ ಏರ್ ಮಾತೆಯನ್ನು ವೀಡಿಯೋ ತೂಪರ್ ಹಾಕ್ಲಿ ಹಾಯ್ ಬೊಕ್ಕ ಸೊಲ್ಮೆಲು ಮತ್ತು ಏರ್ ಮಾತೆ ಸಬ್ಸ್ಕ್ರೈಬ್ ಮಾಡ್ದಾರೆ ಹಾಕ್ಲಿ ಮಾತೆರೆಗ್ಲ ಸೊಲ್ಮೆಲು ಹಾಕ್ಲಿ ಮಾತೆರೆಗ್ಲ ಹಾಯ್ ಬೊಕ್ಕ ಇನಿ ಬಾರಿ ಮಲ್ಲ ಹೋಮಂಡು ನಮ್ಮ ಊರಿಗೋಸ್ಕರ ಒಂದು ಮಲ್ಲ ಹೋಮ ಮಲ್ತೊಂದುಲ್ಲೆರ್ ಗಣಯಾಗ ಅಂದೆ ಪನೊಲಿ 1000 ತಾರ ಇದ ಒಂದು ಗಣಯಾಗ ನಮ್ಮದು ಮಿನಿ ಮಲ್ಪರ ಸಾಧ್ಯ ಇಜ್ಜಿ ಆತ್ ಮಲ್ಲ ಒಂಜಿ ಗಣಯಾಗನ್ ಮಲ್ತೊಂದುಲ್ಲೆರ್ ಇಡೀ ದೇಶಗೂ ಊರಿಗೂ ದೇಶಗೋಸ್ಕರ ಅಂಚಿನ ಒಂಜಿ ಹೋಮನ್ನು ತೂಕ ಪಂಡದು ಮನಸ್ಸುಂಡು ಅಂಚಣ್ಣ ಪೋಯತೆ ಅಲ್ಲಿ ಕೆಳಗೆ ಹೋಮ ಪುಗೆಟ್ ವೀಡಿಯೋ ಪೂರ ಲಾಯ್ಕ್ ಬರ್ಪುಜಿ
ಬೊಕ್ಕ ವಿಡಿಯೋ ತುಯ್ಯಾರತೆ ಪನ್ನಗ ಹೋಮದ ಮಾತ ದೆತ್ತೇಜಿ ಸುರುತ್ತ ಹೋಮ ಆಯ್ನಡ್ದು ಬೊಕ್ಕ ಈ ಭಜನಾ ಕಾರ್ಯಕ್ರಮ ಇತ್ತಂಡು ಅಪ್ಪಗ ದೆತ್ತಿನಂಚಿನ ವಿಡಿಯೋ ಸುರುಟ್ಟು ಹೋಮದ ಪುಗೆಟ್ ಆ ವಿಡಿಯೋಲ ಸರಿ ಕಟ್ಟು ಬರ್ಪುಜಿ ಅದಕ್ಕೋಸ್ಕರ ವಿಡಿಯೋ ಮಲ್ತೇಜಿ ತೂದು ಮನೆ ಪಂದೆ ಕುಲ್ಲಿನಿ ಅಂಚ ಅದು ಬೊಕ್ಕ ಹೋಮ ಮಾತ ಅದು ಪೂರ್ಣಾವತಿ ಮಾತ ಆಯ್ನಡು ಬೊಕ್ಕ ಮಾತ ಜನ ಜಂಗುಳಿ ಪೂರ ಕಮ್ಮಿ ಆಯ್ನಡು ಬೊಕ್ಕ ಒಂತೆ ವಿಡಿಯೋ ಮಲ್ತೀನಿ ಭಜನದ ಕಾರ್ಯಕ್ರಮ ಅತ್ತ ಬೊಕ್ಕ ಅವೇ ಹೋಮ ಆಯ್ನ ಒಂದೆತ್ತ ಪೂರ ಒಂತ ನಿಕ್ಲೆ ಕ್ಲಿಯರ್ ತೋಜ ಉಡೊಂದು ಅಂಚ ಬೊಕ್ಕ ಒಂತೆ ಮಲ್ತೆ ಮಲ್ಲ ಮಲ್ಲ ವಿಡಿಯೋ ಇಡೀ ಪಾಡ್ನಂಡ ಜನ ಜಂಗುಳಿದ ವಿಡಿಯೋ ಪಾಡ್ನಂಡಲ ನಂಗೆ ಆತ ಕ್ಲಿಯರ್ ಬರ್ಪುಜಿಂದು ಒಂತೆ ವಿಡಿಯೋ ಮಲ್ತೆ ನಿಕ್ಲೆಗೆ ಇಷ್ಟ ಆಗ್ನಂದೆನ್ನುವೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ವಿಜಯ ಲಾಕ್ಸ್ ಬಿದ್ರೆ ಸಬ್ಸ್ಕ್ರೈಬ್ ಮಲ್ತು ಜರಾಕಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಇಷ್ಟ ಅಂಡ ಲೈಕ್ ಒಂಜಿ ಲೈಕ್ ಕೊರ್ಪಿನ ಮದ ಪೊಡ್ಚಿನ ಪನಂದು ಇನ್ನಿತ ವಿಡಿಯೋನ ಮುಗಿತೊಂದುಲ್ಲೆ ಮಾತೆರೆಗ್ಲ ಹಾಯ್ ಮಾತೆರೆಗ್ಲ ಬಾಯ್ ಮಾತೆರೆಗ್ಲ ಸೊಲ್ಮೇಲೆ ಪನೊಂದು ಇನ್ನಿತ ವಿಡಿಯೋನ ಮುಗಿತೊಂದುಲ್ಲೆ ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು ಬಾಯ್.